ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 10/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 13/2/89. ಶಿವ ಅವತರಣೆ ಬೊಕ್ಕ ಆರ್ಥಿಕತೆದ ಪಂಡ ಉಳಿತಾಯದ ಅವತರಣೆ. ಇನಿ ತ್ರಿಮೂರ್ತಿ ಶಿವಬಾಬಾ ಮಸ್ತ್ ಪ್ರೀತಿದ ಅಂಚನೆ ಮಧುರ ಸಾಲಿಗ್ರಾಮ ಜೋಕುಲ್ನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದೇರು. ಇನಿ ಶಿವ ಬೊಕ್ಕ ಸಾಲಿಗ್ರಾಮದ ವಿಶೇಷ ದಿನವಾದುಂಡು. ಬಾಬಾಗ್ ಜೋಕುಲೆನ್ ಮಿಲನ ಮಲ್ತದ ಖುಷಿಯಾವೊಂದುಂಡು. ದಯಪಂಡ ಜೋಕುಲ್ನ ಪುಟ್ಟು ಪರ್ಬ ಬಾಬಾ ಆಚರಣೆ ಮಲ್ಪೆರೆ ಬೈದೇರು. ಬೊಕ್ಕ ಜೋಕುಲು ಪನ್ಪೆರು ಎಂಕುಲು ಬಾಬನ ಪುಟ್ಟು ಪರ್ಬ ಆಚರಣೆ ಮಲ್ಪೆರೆ ಬೈದ ಬಾಬಾಗಲ ಖುಷಿ ಉಂಡು ಬೊಕ್ಕ ಜೋಕುಲೆಗ್ಲ ಖುಷಿ ಉಂಡು. ದಯಗ್ ದಯಪಂಡ ಈ ಜನ್ಮದಿನ ಇಡೀ ಕಲ್ಪೊಡು ಭಿನ್ನ ಬೊಕ್ಕ ಪ್ರಿಯವಾದುಂಡು. ಇಡೀ ಕಲ್ಪೊಡು ಇಂಚಿನ ಜನ್ಮದಿನನು ಏರು ಆಚರಣೆ ಮಲ್ಪುಜೆರು. ಬಾಬಾ ಬೊಕ್ಕ ಜೋಕುಲ್ನವು ಒಟ್ಟಿಗೆ ಒಂಜಿ ಸಮಯಡು ಪುಟ್ಟು ಪರ್ಬ ಒಪ್ಪಾಡು. ಇಂದು ಬೊಕ್ಕ ಒವ್ವೆ ಸಮಯಡು ಏರ್ನಲ ಒಪ್ಪುಜಿ. ಆಯ್ನಿರ್ದವರ ಸುರುಕಾದ್ ಬಾಪ್ತಾದ ಜೋಕುಲೆಗ್ ಪದಮ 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 ಗುಣ ಶುಭಾಶಯನು ಕೊರೊಂದುಲ್ಲೆರು. ಜೋಕುಲ್ನ ಶುಭಾಶಯಲಂತೂ ಅಮೃತ ವೇಳೆರ್ದು ಮಸ್ತ್ ಮಸ್ತ್ ಹೃದಯರ್ದು ಹೃದಯದ ಶುಭಾಶಯಲು ಬಾಪ್ತಾದನ ಕೈತಾಲು ಮುಟ್ಟುದು ಬಿಡ್ತುಂಡು. ಬಾಪ್ತಾದ ಈ ತೊಂಜಿ ಜೋಕುಲೆಗ್ ಸಾಲಿಗ್ರಾಮನು ತೂದು ಇಂದುವೆ ಕುಷಿತ ಪದ್ಯನು ಹೃದಯಡು ಪಣೊಂದುಲ್ಲೆರು. ವಾಹ್ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲೆ ವಾಹ್ ವಾಹ್ ಮುದ್ದು ಜೋಕುಲೆ ವಾಹ್ ವಾಹ್ ಅಲೌಕಿಕ ಜನ್ಮ ಅಲೌಕಿಕ ಪುಟ್ಟು ಪರ್ಬನು ಆಚರಣೆ ಮಲ್ಪುನಂಚಿನಕುಲೆ ವಾಹ್. ಆಯ್ನಿರ್ದವರ ಬಾಪ್ತಾದ ಪ್ರತಿ ಜೋಕುಲೆಗಾದ ವಾಹ್ ವಾಹ್ ಗೀತೆ ಪಣೊಂದುಲ್ಲೆರು. ದಯಪಂಡ ಈ ತೊಂಜಿ ವಿಶ್ವದ ಆತ್ಮೋಡು ಏತು ಕಡಿಮೆ ನಿಕುಲು ಜೋಕುಲ್ನ ತರಹ ಪದಮ ಪದಮ ಭಾಗ್ಯವಂತರಾದುಲ್ಲೆರು. ಬೊಕ್ಕ ದುಂಬು ಭಾಗ್ಯವಂತರಾದುಪ್ಪೆರು. ಅಮರ ಭಾಗ್ಯವಾನ್ ಅರ್ಧಕಲ್ಪ ಉಪ್ಪೆರು. ಒಂಜಿ ಜನ್ಮದ ವರದಾನತ್ ಮಸ್ತ್ ಜನ್ಮದ ಅಮರದ ವರದಾನ ಆದುಪ್ಪೆರು. ಇಂಚಿನ ಜೋಕುಲೆಗ್ ತಮ್ಮ ಸ್ವಮಾನ ಏತು ಸ್ಮೃತಿ ಟುಪ್ಪುಂಡು. ಈ ಅಲೌಕಿಕ ಪುಟ್ಟು ಪರ್ಬ ಅತ್ತುಂಡ ಅಲೌಕಿಕ ಜನ್ಮದ ಅಖುಟ ಆಸ್ತಿ ಬಾಬಾ ಜನ್ಮದಿನತನೇ ಜೋಕುಲೆ ಕೊರ್ಪೆರು. ಜನ್ಮದಿನೊರ್ದೆ ಸ್ಮೃತಿತ ಶ್ರೇಷ್ಠ ತಿಲಕ ಪ್ರತಿ ಜೋಕುಲೆಗ್ ಬಾಬಾ ಕೊರ್ದು ಬಿಡ್ತೇರು. ತಿಲಕ ಮುಟ್ಟವಡಾಪುಂಡೆ ಬ್ರಾಹ್ಮಣ ಜೀವನ ಪಂಡ ತಿಲಕಲ ಅವಿನಾಶಿಯಾದುಂಡು. ಬ್ರಾಹ್ಮಣರ್ನ ಮಸ್ತಕಡು ತಿಲಕ ಇಂದು ಶ್ರೇಷ್ಠ ಭಾಗ್ಯದ ಲಕ್ಷಣವಾದುಂಡು. ನಿಕುಲು ಮಾತೆರ್ಲ ಬೊಕ್ಕ ನಾಲ್ ಕಡೆತ ಜೋಕುಲು ದೂರ ಕುಳ್ದಿತ್ತುಂಡಲ ಸಹ ಮಸ್ತ್ ಉಮ್ಮಂಗ ಉತ್ಸಾಹರ್ದು ಈ ಭಿನ್ನ ಬೊಕ್ಕ ಪ್ರಿಯ ಜನ್ಮದಿನವನ್ನು ಆಚರಣೆ ಮಲ್ತೊಂದುಲ್ಲೆರು. ಆಚರಣೆ ಮಲ್ತೊಂದುಲ್ಲೆರತ್ತೆ ಬಾಬಾ ಎಂಕುಲ್ನ ಜನ್ಮದಿನವನ್ನು ಆಚರಣೆ ಮಲ್ತೊಂದುಲ್ಲೆರು. ಬೊಕ್ಕ ಎಂಕುಲು ಬಾಬನ ಜನ್ಮದಿನವನ್ನು ಆಚರಣೆ ಮಲ್ತೊಂದುಲ್ಲ ಬಂದು ಮಾತೆರ್ಗಲ ಖುಷಿಯಾವೊಂದುಂಡು. ಏತು ಖುಷಿ ಉಂಡು. ಖುಷಿನ ಅಲತೆ ಮಲ್ಪೆರೆ ಸಾಧ್ಯನೆ ಅಲತೆ ಉಂಡೆ. ಈ ಪ್ರಪಂಚೋಡು ಈ ಅಲೌಕಿಕ ಖುಷಿತ ಒವ್ವೆ ಅಲತೆ ಮಲ್ಪನ ಸಾಧನನು ಕಂಡು ಬತ್ತಿಜೇರು. ಒಂಜಿ ವೇಳೆ ನಿಕಲೆಗ್ ಸಾಗರದ ಅತ್ ಖುಷಿ ಉಂಡೆ ಬಂದು ಕೇಂಡೆರಡ ಎಂಚಿನ ಪನ್ಪರ್. ಸಾಗರವಂತು ಎಂಚಿನ ಇಜ್ಜಿ ಪಂಡ ಸಾಗರ ಅಂತೂ ಎಂಚಿನಲ ಇಜ್ಜಿ. ಎಡ್ಡೆ ವಿಷಯ. ಆಕಾಶದ ಆತುಂಡೆ ಆಕಾಶಡ್ದುಲ ಮಿತ್ತು ನಿಕಲ್ನ ಇಲ್ಲುಂಡು. ನಿಕಲ್ನವು ಸೂಕ್ಷ್ಮತನ ಉಂಡು. ಇಂದೆಕಾದ ಒವ್ವೆ ತೂಕ ಅಳತೆ ಇಜ್ಜಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಒಂಜಿ ಕೈತ ತಾಟಿ ಬೊಟ್ಟುನಾತ್ ಖುಷಿ ಉಂಡೆ. ಮಾತೆರ್ನಲ ತಾಟಿ ಬೊಟ್ಟಿಯರು ಖುಷಿ ಉಂಡು. ಮುಲ್ಪಂತು ಮಾತೆರ್ಲ ಕೈದೆರ್ತೇರು ಶುಭಾಶಯಲು. ಇತ್ತೆ ರಡ್ಡನೆ ಪ್ರಶ್ನೆ ಉಂಡು ತೆರಿಯೊಂದೇರು ಐಕ್ ತೆಲ್ತೊಂದುಲ್ಲೆರು. ಬಾಪ್ತಾದ ಪ್ರತಿ ಜೋಕ್ಲೆನ್ ಸದಾ ಅರಳಿನಂಚಿನ ಆತ್ಮಿಕ ಗುಲಾಬಿನ ತೀಯರೆ ಇಷ್ಟ ಮಲ್ಪೆರು. ಅರ್ಧ ಅರಲ್ದಿನಕುಲು ಅತ್ತು ಸದಾ ಬೊಕ್ಕ ಪೂ ಅರಲ್ದಿನ ಪೂ ಏತು ಪ್ರಿಯ ಆದುಪ್ಪುಂಡು. ತೂಪುನೆಟ್ಟೆ ಮಜಾ ಬರ್ಪುಂಡು. ಬೊಕ್ಕ ಒಂತೆ ಬಾಡದು ಪೋಂಡಲ ಸಹ ಮಲ್ಪೆರು ಎಂಚಿನ ಮಲ್ಪೆರು ದೂರವಾದ ಬುಡ್ಪೆರು. ಬಾಪ್ತಾದ ದೂರ ಮಲ್ಪುಜೆರು ಅಂಡ ಆರು ಸ್ವಯಂ ದೂರವಾದ ಬುಡ್ಪೆರು. ಪಂಡ ಅಕುಲೆ ಸ್ವಯಂ ದೂರ ಆದ ಬುಡ್ಪೆರು. ಇನಿ ಆಚರಣೆ ಮಲ್ಪುನ ದಿನವಾದುಂಡತ್ತೆ. ಮುರಳಿಯನ್ನು ಸದಾ ಕೇನೊಂದುಲ್ಲರು. ಇನಿ ಮಸ್ತ್ ಖುಷಿಟ್ ಮನಸ್ಸುರ್ದು ನೃತ್ಯ ಮಲ್ಪುಲೆ ಬೊಕ್ಕ ಪನ್ಲೆ. ಮನಸ್ಸುರ್ದು ನೃತ್ಯ ಮಲ್ಪುಲೆ ಕಾರ್ದತ್ತು. ಮನಸ್ಸುರ್ದು ನೃತ್ಯ ಮಲ್ಪುನೆ ಕಾರರ್ದು ನೃತ್ಯ ಮಲ್ಪುನವು ಸುರು ಮಲ್ತರಡ ಪೆಟ್ಟಿಲಡೆಯಾದ ಬಿಡ್ಪುಂಡು. ಆಂಡ ಜೋಕುಲು ನೃತ್ಯನು ಮಲ್ತೊಂದುಲ್ಲೆರ್ ಬೊಕ್ಕ ಮಧುರಾತಿ ಮಧುರ ಬಾಬಾ ಮಹಿಮೆ ಬೊಕ್ಕ ತಮ್ಮ ಅಲೌಕಿಕ ಮಹಿಮೆ ದ ಗೀತೆನ್ಲ ಮಸ್ತ್ ಪನೊಂದುಪ್ಪುನೆನ್ ಬಾಪ್ದಾದ ತೂವೊಂದುಲ್ಲೆರ್. ಬಾಪ್ದಾದಾಗ ನಿಕಲ್ನ ಮನಸ್ದ ಧ್ವನಿ ಮುಟ್ಟೊಂದುಂಡು. ಮಾತ ದೇಶೊಡ್ದುಲ ಧ್ವನಿ ಬರೊಂದುಂಡು. ಬಾಬನ ಧ್ವನಿ ಕೇನೊಂದುಲ್ಲೆರ್ ಬೊಕ್ಕ ಬಾಬಾ ಜೋಕುಲ್ನ ಧ್ವನಿನ್ ಕೇನೊಂದುಲ್ಲೆರ್. ಬಾಬಾ ಪನೊಂದುಲ್ಲೆರ್, ಹೇ ವಿಶ್ವದ ಮಸ್ತ್ ಮಸ್ತ್ ಸ್ನೇಹಿ ಜೋಕುಲೆ, ಎಡ್ಡೆ ನೃತ್ಯ ಮಲ್ಪುಲೆ, ಎಡ್ಡೆ ಪನ್ಲೆ. ಬೊಕ್ಕ ದಾದ ಕೆಲಸ ಉಂಡು? ಬ್ರಾಹ್ಮಣೆರ್ನ ಕೆಲಸ ದಾದಾದುಂಡು? ಯೋಗ ಜೋಡಿಸವುನವು ದಾದಾದುಂಡು? ಪರಿಶ್ರಮ ಉಂಡೆ. ಯೋಗದ ಅರ್ಥವಾದುಂಡು ಆತ್ಮ ಬೊಕ್ಕ ಪರಮಾತ್ಮನ ಮಿಲನ. ಮಿಲನೊಡು ಎಂಚಿನ ಆಪುಂಡು? ಖುಷಿಟ್ ನೃತ್ಯ ಮಲ್ಪುಲೆ. ಬಾಬನ ಮಹಿಮೆ ಮಧುರಾತಿ ಮಧುರ ಗೀತೆ ಹೃದಯದ ಸ್ವತಃ ಪನೊಂದುಲ್ಲೆ ಪನೊಂದುಂಡು. ಹೃದಯದ ಕೆಲಸನೇ ಇಂದು ಆದುಂಡು. ಪನ್ಪುನ ಬೊಕ್ಕ ನೃತ್ಯ ಮಲ್ಪುಲೆ. ಇಂದು ಕಷ್ಟನೇ. ನೃತ್ಯ ಮಲ್ಪುನವು ಪನ್ಪುನವು ಕಷ್ಟನೇ ಇಜ್ಜಿ ಅತ್ತೆ? ಏರೆಗ್ ಕಷ್ಟ ಆದುಪ್ಪುಂಡು ಅಕುಲು ಕೈ ದೆರ್ಪುಲೆ. ಇತ್ತೆತ್ತೆ ಅಂತೂ ನೃತ್ಯ ಮಲ್ಪುನ ಬೊಕ್ಕ ಪದ್ಯ ಪನ್ಪುನ ಸೀಸನ್ ಆದುಂಡು. ಐನೆರ್ದವರ ನಿಕುಲು ಎಂಚಿನ ಮಲ್ಪೊಡು? ನೃತ್ಯ ಮಲ್ಪುಲೆ, ಪನ್ಲೆ. ಸಹಜವಾದುಂಡತೆ? ಸಹಜವಾದುಂಡೆ. ಐರ್ದವರ ನಾಲಿನ ಗದ್ದಲೆ ಕಷ್ಟ ಇಜ್ಜತ್ತೆ. ಉದ್ದೇಶಪೂರ್ವಕವಾದ ಸಹಜರ್ದು ದೂರವಾದ ಕಷ್ಟದ ಪೋದು ಬುಡ್ಪಾರು. ಕಷ್ಟ ಇಜ್ಜಿ, ಮಸ್ತ್ ಸಹಜ ಉಂಡು. ದಯಪಂಡ ಬಾಬಾ ತೆರಿಯೊಂದೆರ್, ಅರ್ಧ ಕಲ್ಪೊಡ್ದು ಕಷ್ಟದ ಜೀವನ ನಡಪದರು ನಡಪದರು. ಇಂದೆಕಾದ್ ಈ ಸಮಯ ಸಹಜವಾದುಂಡು. ಕಷ್ಟವು ಎಂಚಿನಾಂಡಲ ಉಂಡೆ. ಕೆಲವೊಂದ್ಸರಿ ಕಷ್ಟ ಆದುಪ್ಪುಂಡೆ. ಎಂಚ ಏರಾಂಡಲ ನಡತೊಂದು ನಡತೊಂದು ಸಾದಿನ ಮರೆತು ಬೇತೆ ಸಾದಿಡ್ ಪೋಯೆರಡ ಕಷ್ಟ ಆದುಪ್ಪುಂಡತ್ತೆ. ಜ್ಞಾನ ಮಾರ್ಗಲ ಕಷ್ಟ ಇಜ್ಜಿ. ಬ್ರಾಹ್ಮಣ ಜೀವನ ಕಷ್ಟ ಇಜ್ಜಿ. ಬ್ರಾಹ್ಮಣರ್ನ ಬದಲಾದ ಕ್ಷತ್ರಿಯರ ಅಪುರು ಪಂದ್ ಪುನಗ ಕ್ಷತ್ರಿಯರ್ನ ಕೆಲಸನೇ ಆದುಂಡು ಪೆಟ್ಟ್ ಲಡಾಯಿ ಮಲ್ಪುನವು. ಅವು ಅಂತೂ ಕಷ್ಟನೇ ಆದುಂಡತ್ತೆ. ಲಡಾಯಿ ಮಲ್ಪುನವು ಕಷ್ಟ ಆದುಂಡು. ಆನಂದವಾದುಪ್ಪುನ ಸಹಜವಾದುಂಡು. ಡಬಲ್ ವಿದೇಶಿಯರು ಮೋಜು ಆಚರಣೆ ಮಲ್ತೊಂದುಲ್ಲೆರತ್ತೆ. ಒಂದು ಒಂಜಿ ಕೈನ್ ತಾಟಿ ಬೊಟ್ಟುಲೆ ಮೋಜಾದುಂಡ ಮೋಜಾದುಲ್ಲರ ಅಲ್ಪ ಪೋದು ತಬ್ಬಿಬ್ಬಾಪುನತ್ತೆ. ತೂಲೆ, ಇನಿ ಶಿವ ಜಯಂತಿದ ಮಹತ್ವ ರಡ್ಡ್ ಪಾತೆರದಾದುಂಡು. ಒಂಜಿ, ಈ ದಿನ ವ್ರತನು ದೀಪೆರ್. ಡಬಲ್ ವಿದೇಶಿಯರಂತೂ ಆಚರಣೆ ಮಲ್ಪುನ ಅವಶ್ಯಕತೆನೇ ಬೂರ್ದಿಜಿ. ಭಾರತೊಡೆ ಆಚರಣೆ ಮಲ್ಪೆರ್. ಈ ದಿನತ ಮಹತ್ವವಾದುಂಡು ವ್ರತನು ದೀಪುನವು ಬೊಕ್ಕ ನನೊಂಜಿ ಜಾಗರಣೆ ಮಲ್ಪುನವು. ನಿಕುಲು ಮಾತೆರ್ಲ ವ್ರತನು ದೆತೊನೊಂದುಲ್ಲರತ್ತೆ. ಪಕ್ಕ ವ್ರತನು ದೆತೊಂದುಲ್ಲರ ಅತ್? ಕೆಲವೊಂದ್ಸರಿ ಕಚ್ಚಾ, ಕೆಲವೊಂದ್ಸರಿ ಪಕ್ಕ. ಕಾಯಿ ಆದುಪ್ಪುನ ವಸ್ತು ಇಷ್ಟ ಆದುಪ್ಪುಂಡೆ. ಪಕ್ವ ಆದುಪ್ಪುನವು ಮಲ್ ಮಾತಲ ಇಷ್ಟ ಆದುಪ್ಪುಂಡತ್ತೆ. ವ್ರತ ಎಂಚಿನ ದೆತೊಂದರು? ಬಾಪ್ದಾದ ಮಾತೆರ್ದಲ ಸುರುತ ವ್ರತವು ಕೊರಿಯೆರ್. ಏಪ ಸ್ಮೃತಿದ ತಿಲಕನು ದೀಯೆರ್ ಅಪಗ ಸುರು ಸುರುತ್ತೆ ವ್ರತ ಒವು ದೆತೊಂದರು? ನೆನಪುಂಡತೆ? ಸಂಪೂರ್ಣ ಪವಿತ್ರ ಭವ. ಬಾಬಾ ಪಂತೇರು ಬೊಕ್ಕ ಜೋಕುಲು ಧಾರಣೆ ಮಲ್ತೇರು. ಪವಿತ್ರತೆದ ವ್ರತ ಕೇವಲ ಬ್ರಹ್ಮಚರ್ಯದ ವ್ರತವತ್ತು. ಆಂಡ ಬ್ರಹ್ಮ ಬಾಬಾ ಸಮಾನ ಪ್ರತಿ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮಡು ಪವಿತ್ರತೆ ಇಂದೆಕ್ ಪನೊಡಾಪುಂಡು. ಬ್ರಹ್ಮಚಾರಿ ಬೊಕ್ಕ ಬ್ರಹ್ಮಚಾರಿ ಪ್ರತಿ ಪಾತೆರಡು ಪವಿತ್ರತೆದ ಪ್ರಕಂಪನಲು ಸಮಾವೇಶ ಆದುಂಡು. ಪ್ರತಿ ಸಂಕಲ್ಪಡು ಪವಿತ್ರತೆದ ಮಹತ್ವ ಉಂಡು. ಪ್ರತಿ ಕರ್ಮಡು ಕರ್ಮ ಬೊಕ್ಕ ಯೋಗ ಅರ್ಥಾತ್ ಕರ್ಮಯೋಗದ ಅನುಭವ ಉಪ್ಪಡ್. ಇಂದೆಕ್ ಪನೊಡಾಪುಂಡು ಬ್ರಹ್ಮಚಾರಿ. ಬ್ರಹ್ಮ ಬಾಬನು ತೂಲೆ ಪ್ರತಿ ಪಾತೆರ ಮಹಾವಾಕ್ಯ ಸಾಧಾರಣ ವಾಕ್ಯ ಅತ್ತು. ದಯಪಂಡ ನಿಖಿಲ ಜನ್ಮನೆ ಸಾಧಾರಣ ಅತ್ತು, ಅಲೌಕಿಕವಾದುಂಡು. ಅಲೌಕಿಕತೆದ ಅರ್ಥನೆ ಆದುಂಡು ಪವಿತ್ರತೆ. ಪ್ರತಿದಿನ ರಾತ್ರಿ ತಮ್ಮ ಟೀಚರ್ ಆದ್ ಚೆಕ್ ಮಲ್ತೊನ್ಲೆ. ಬೊಕ್ಕ ನಿಖಿಲೆಗ್ ಪರ್ಸಂಟೇಜ್ ಪ್ರಮಾಣ ನಿಖಿಲೆಗೆ ನಿಕುಲು ಅಂಕೊನು ಕೊರ್ಲೆ. 100% ರಾದುಪ್ಪೊಡು. ಆಂಡ ಪ್ರತಿ ದಿನ ತಮ್ಮ ನಿಕುಲು ತೂವೊನ್ಲೆ. ಬೇತೆಕ್ಲೆನ್ ತೂಯರೆ ಬಲ್ಲಿ. ತಮ್ಮ ಬದಲಾದ ಬೇತೆಕ್ಲೆನ್ ತೂಯರೆ ಸುರು ಮಲ್ಪರು. ಅವು ಸಹಜ ಆದುಪ್ಪುಂಡು ಪಂದ್ ಬಾಪ್ದಾದ ತೂಪೆರ್. ನಿಕ್ಲೆನ್ ತೂವೊನ್ಲೆ. ಇನಿ ಸಂಕಲ್ಪ ಪಾತೆರ ಕರ್ಮಡು ಏತ್ ಶೇಕಡವಿತ್ತುಂಡು? ನಿಕುಲು ಈ ವರ್ಷ 4 ಕಡೆ ಎಂಚಿನ ಸಂದೇಶ ಕೊರ್ತಾರ್? ಪರಿವರ್ತನೆ ಮಾತ ಕಾರ್ಯಕ್ರಮಡ್ ಪಂತರ್. ಒಲ್ಪಲ್ಪ ಭಾಷಣ ಮಲ್ತುದರ ಅಲ್ಪ ಪರಿವರ್ತನೆದ ವಿಷಯದ ಮಿತ್ತ್ ಎಡ್ಡೆ ಭಾಷಣ ಮಲ್ತೊಂದುಲ್ಲರ್. ಈ ವರ್ಷ 4 ಕಡೆ ಸೇವೆಡ್ ಬೇತೆಕ್ಲೆಗ್ಲ ಪರಿವರ್ತನೆದ ಲಕ್ಷ್ಯ ಮಸ್ತ್ ಎಡ್ಡೆ ಆದ್ ಆಡಂಬರಡ್ದು ಕೊರ್ತಾರ್. ಬಾಪ್ದಾದ ಖುಷಿ ಆದುಲ್ಲೆರ್. ನಿಕುಲು ನಿಕ್ಲೆಗಾದ್ ಇಂದೆನ್ ಚೆಕ್ ಮಲ್ತೊನ್ಲೆ. ಪ್ರತಿದಿನ ಏತ್ ಪರ್ಸೆಂಟೇಜ್ ಪರಿವರ್ತನೆ ಆದುಂಡು? ಪರಿವರ್ತನೆ ಏರುನ ಕಲೆತಾದುಪ್ಪಡ್, ಜಪ್ಪುನ ಕಲೆತತ್ತು. ಬಾಪ್ದಾದ ಸಹ ಪ್ರತಿಯೊಂಜಿ ಬಾಲೆದ ಚಾರ್ಟ್ ತೂಪೆರ್. ನಿಕುಲು ಯೋಚನೆ ಮಲ್ಪರು ಮಾತ ಜೋಕುಲ್ನವು ತೂವಂದೆ ಅತ್ತು ಕೆಲ ವಿಶೇಷ ಆತ್ಮೆರ್ನವು ತೂಪೆರೆ? ಬಾಪ್ದಾದ ಮಾತ ಜೋಕುಲ್ನ ಚಾರ್ಟ್ ಕೆಲ ಕೆಲವೊಂದ್ಸರಿ ತೂಪೆರ್. ಪ್ರತಿದಿನ ತೂಪುಜಿರಾಂಡ ಕೆಲ ಕೆಲವೊಂದು ಸರಿ ತೂಪೆರ್ ಆರ್ ಅಂತಿಮದಕುಲಾದುಪ್ಪಡ್ ಅತ್ತಂಡ ಸುರುತಕುಲಾದುಪ್ಪಡ್ ಮಾತೆರ್ಲ ತೆಲ್ತೊಂದುಲ್ಲೆರ್ ಅಂದುತ್ತಂಡ ಬಾಪ್ದಾದನೆ ತೆರಿಪಾವೆರ್ ಚಾರ್ಟ್ ದಾದಾದುಂಡು ಪಂದ್. ಈ ದಿನ ಆಚರಣೆ ಮಲ್ಪುನ ಆದುಂಡು ಐಕ್ ತೆರಿಪಾವುಜೆರ್. ಆಂಡ ದುಂಬುಗು ಎಚ್ಚರ ಮಲ್ತೊಂದುಲ್ಲೆರ್. ಇನಿತ ಎಂಚಿನ ಮಹತ್ವ ಉಂಡು ವ್ರತ ದೀಪುನವು ಪಂಡ ದೃಢ ಸಂಕಲ್ಪ ಮಲ್ಪುನವು. ವ್ರತನು ಸತ್ಯ ಭಕ್ತೆರ್ ಪಂದ್ ತುಂಡು ಮಲ್ಪುಜೆರ್. ಬಾಪ್ದಾದ ಕುಡ ದುಂಬುಗು ಎಚ್ಚರ ಕೊರೊಂದುಲ್ಲೆರ್. ಇತ್ತೆಲ ಸಹ ಸುರುತ ಫೌಂಡೇಶನ್ ಸಂಕಲ್ಪ ಶಕ್ತಿ ಕೆಲ ಕೆಲವೊಂದು ಸರಿ ವ್ಯರ್ಥ ಹೆಚ್ಚ ಬೊಕ ನಕಾರಾತ್ಮಕ ವ್ಯರ್ಥರ್ದ್ ಒಂತೆ ಕಡಿಮೆ ಉಂಡು. ಈ ಸಂಕಲ್ಪ ಶಕ್ತಿದ ಉಪಯೋಗ ಏತ್ ಸ್ವ ಪ್ರತಿ ಅತ್ತುಂಡ ವಿಶ್ವ ಪ್ರತಿ ಮಲ್ಪರ್ ಆತ್ ನಲ್ಲ ಹೆಚ್ಚ ಆವೊಂದುಂಡು. ದಾಯೆ ಪಂಡ ಸಂಕಲ್ಪದ ಆಧಾರದ ಮಿತ್ತ್ ಪಾತೆರ ಬೊಕ ಕರ್ಮ ಉಪ್ಪುಂಡು. ಐಕಾದ್ ಸಂಕಲ್ಪ ಶಕ್ತಿನ್ ಪರಿವರ್ತನೆ ಮಲ್ಪುಲೆ. ಒವು ವ್ಯರ್ಥ ಬೊಕ ನಕಾರಾತ್ಮಕವಾದ್ ಪೋಪುಂಡು ಐನ್ ಪರಿವರ್ತನೆ ಮಲ್ಪುಲೆ. ವಿಶ್ವ ಕಲ್ಯಾಣದ ಪ್ರತಿ ಕಾರ್ಯಡ್ ಉಪಯೋಗ ಮಲ್ಪುಲೆ. ಬಾಪ್ದಾದ ಸಂಕಲ್ಪದ ಖಜಾನೆನ್ ಸರ್ವಶ್ರೇಷ್ಠ ಪಂದ್ ಒತ್ತೊನುವೆರ್. ಐಕ್ ಈ ಸಂಕಲ್ಪದ ಖಜಾನೆದ ಪ್ರತಿ ಆರ್ಥಿಕತೆದ ಅವತಾರವಾದ್ ಈ ದಿನೊನು ಅವತರಣೆದ ದಿನ ಪಂದ್ ಪನೊಡಾಪುಂಡು. ಬಾಪ್ದಾದಾಗ ಮಾತ ಜೋಕುಲ್ನ ಪ್ರತಿ ಇಂದುವೆ ಶುಭ ಆಶೆಂಡು. ಇನಿ ಶಿವ ಅವತರಣದ ಜೊತೆ ನಿಕುಲು ಮಾತೆರ್ಲ ಆರ್ಥಿಕತೆದ ಅವತಾರವಾದ್ ಸಂಕಲ್ಪಡ್ ಉಳಿತಾಯದ ಅರ್ಥವಾದುಂಡು ವ್ಯರ್ಥರ್ದ್ ಒರಿಪಾವುನವು. ಅಪಗ ಬೇತೆ ಮಾತ ಖಜಾನೆಲು ಸ್ವತಃವಾದ್ ಉಳಿತಾಯವಾದ್ ಉಪ್ಪುಂಡು. ಏರಡ ಇಂಚಿನಾಪುಂಡು ಸೊನ್ಪತ್ತ ಒರ್ಂಬೊಡು ಇಂಚಿನಾಪುಂಡು ಸೊನ್ಪತ್ತ ಒರ್ಂಬೊಡು ಸುರುವಾದ್ ಬುಡ್ತುಂಡು. ಸುರುಕು ಯೋಚನೆ ಮಲ್ತೊಂದಿತ್ತಾರೆ ಸೊನ್ಪತ್ತ ಒರ್ಂಬೊಡು ಇಂಚಿನಾದುಪ್ಪುಂಡು ಎಂಚಿನಾಂಡಲ ಆಂಡೆ. ಫೆಬ್ರವರಿ ಬತ್ತುಂಡು ಒಂಜಿ ವೇಳೆ ಆಂಡಲ ಸಹ ನಿಕ್ಲೆಗ್ ಎಂಚಿನಾಂಡ್. ನಿಕ್ಲೆಗ್ ಎಂಚಿನಾಂಡಲ ನಷ್ಟ ಉಂಡೆ ಪೋಡಿಗೆ ಆಪುಂಡೆ ಎಂಚಿನಾಪುಂಡು ಐತ ಪೋಡಿಗೆ ಉಂಡೆ. ನಿಕ್ಲೆಗಾದ್ ಎಡ್ಡೆನೆ ಆಪುಂಡು. ಪೆಟ್ಟಿಲಡೈನ್ ತೋಜಿಪಾವೆರ್ ಎಡ್ಡೆ ಪಾತೆರನ್ ತೋಜಿಪಾವೆರ್ ಗೊಬ್ಬುಡು ಪೋಡಿಗೆ ಉಪ್ಪುಂಡೆ. ಎಂಚಿನಾಪುಂಡು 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 ಇಂಚ ಯೋಚನೆ ಮಲ್ಪೆರೆ ಮೋಜುರ್ದು ಕುಲ್ದು ತೂಪರೆ. ಇಂದು ಸಹ ಬೇಹದ್ದುದ ಗೊಬ್ಬು ಆದುಂಡು. ಒಂಜಿ ವೇಳೆ ಒಂತೆಲ ಪೋಡಿಗೆ ಅತ್ತಂಡ ಗಾಬರಿ ಆಯೆರ್ಡ ಎಂಚಿನಾದ್ ಪೋಪುಂಡು ಎಂಚಿನಾದ್ ಪೋಂಡು. ಇಂಚಂತೂ ಆಯೆರೆ ಬಲ್ಲಿ ದಾಯೆಗಾಂಡ್ ಐನೆರ್ದವರ ಇಂಚಿನ ಸ್ಥಿತಿ ತಕ್ಲೆಗ್ ಪ್ರಭಾವ ಬೂರುಂಡು. ಎಡ್ಡೆದಕ್ಲೆಗ್ ಎಡ್ಡೆ ಸ್ಥಿತಿ ಬೊಕ್ಕ ಏರುಪೇರುದ ಸ್ಥಿತಿಟ್ ಸ್ವಯಂ ಸಹ ಏರುಪೇರುಡ್ ಬತ್ತುದು ಬುಡ್ಪೆರ್. ಇಂದೆಕಾದ್ ಸೊನ್ಪತ್ತೊರ್ಂಬ ಆವಡ್ ಅತ್ತಂಡ 2000 ಆವಡ್ ನಿಕ್ಲೆಗ್ ದಾದ ಗೊಬ್ಬು ನಡಪೆರೆ ಬುಡ್ಲೆ. ಮಜೊರ್ದು ತೂಲೆ ಗಾಬರಿ ಆಯೆರೆ ಬಲ್ಲಿ ಅಯ್ಯೋ ಇಂದು ದಾದಾದ್ ಪೋಂಡು ಸಂಕಲ್ಪಡ್ಲ ಬರ್ರೆ ಬಲ್ಲಿ. ಮಾತೆರ್ಲ ಕೇನುವೆರ್ ಸೊನ್ಪತ್ತೊರ್ಂಬೊಡು ದಾದಾದುಂಡು. ಮಾತೆರ್ಲ ಆಪುಂಡು ಇಜ್ಜೋ ಬಾಪ್ದಾದ ಕೇನುವೆರ್ ನಿಕುಲೆ ಪ್ರಕೃತಿಗ್ ಸೇವೆನ್ ಕೊರ್ತಾರ್ ಎಡ್ಡೆ ಸ್ವಚ್ಛ ಮಲ್ಪಡ್ ಪಂದ್. ಐಕ್ ಮಲ್ಲ ಮಲ್ಲ ವೇದಿಕೆನ್ ಕೊರ್ತಾರ್ ಸ್ವಚ್ಛ ಮಲ್ಪುಲೆ ಪಂದ್. ಐನೆರ್ದವರ ಗಾಬರಿ ದಾಯೆಗಾಪರ್ ನಿಕುಲ್ನ ಆದೇಶರ್ದ್ ಇಂದು ಸ್ವಚ್ಛ ಮಲ್ಪುಂಡು ಶುದ್ಧ ಮಲ್ಪುಂಡು. ಐನೆರ್ದವರ ನಿಕುಲು ದಾಯೆಗ್ ಏರುಪೇರುಡ್ ಬರ್ಪರ್. ನಿಕುಲೆ ಆದೇಶ ಕೊರ್ತಾರ್ ಅಚಲ ಅಡೋಲ ಆದ್ ಮನಸ್ಸು ಬುದ್ಧಿನ್ ಒಂಜೇ ಬಾರಿ ಶಕ್ತಿಶಾಲಿಯಾದ್ ಮಲ್ಪುಲೆ. ಅಚಲ ಅಡೋಲ ಸ್ಥಿತಿಟ್ ಸ್ಥಿತ ಆದ್ ಬುಡ್ಲೆ. ಪ್ರಕೃತಿದ ಗೊಬ್ಬುನು ತೂವೊಂದು ಪೋಲೆ. ಗಾಬರಿ ಆವೊಡ್ಚಿ ನಿಕುಲು ಅಲೌಕಿಕ ಆದುಲ್ಲರ್ ಸಾಧಾರಣೆರತ್ತ್. ಸಾಧಾರಣ ಜನಕುಲು ಏರುಪೇರುಡ್ ಬರ್ಪುನಕುಲು ಗಾಬರಿ ಆಪೆರ್. ಅಲೌಕಿಕ ಮಾಸ್ಟರ್ ಸರ್ವಶಕ್ತಿವಂತ ಆತ್ಮ ಗೊಬ್ಬುನು ತೂವೊಂದು ತಮ್ಮ ವಿಶ್ವ ಕಲ್ಯಾಣದ ಕಾರ್ಯಡ್ ವ್ಯಸ್ತ ಆದುಪ್ಪುವೆರ್. ಒಂಜಿ ವೇಳೆ ಮನಸ್ಸು ಬೊಕ್ಕ ಬುದ್ಧಿನ್ ಫ್ರೀ ಆದ್ ಬುಡಿಯೆರ್ಡ ಗಾಬರಿ ಆಪರ್. ಮನಸ್ಸು ಬೊಕ್ಕ ಬುದ್ಧಿರ್ದ್ ಲೈಟ್ ಹೌಸ್ ಆದ್ ಲೈಟ್ ಕಡಪುಡ್ಲೆ. ಈ ಕಾರ್ಯನು ವ್ಯಸ್ತ ಆದ್ ಅಪಗ ವ್ಯಸ್ತ ಆತ್ಮಗ್ ಪೋಡಿಗೆ ಆಪುಜಿ. ಸಾಕ್ಷಿಸ್ತನ ಉಪ್ಪುನು ಬೇತೆ ಎಂಚಿನನೆ ಏರುಪೇರುಡ್ ಇತ್ತುಂಡನೆ ತಮ್ಮ ಬುದ್ಧಿನ್ ಸದಾ ಸ್ಪಷ್ಟವಾದ್ ದಿಯೊನ್ ಸ್ಪಷ್ಟವಾದ್ ದಿಯೊಂದು ದಾಯೆಗ್ ಎಂಚಿನ ಇಂದೆಟ್ ಬುದ್ಧಿನ್ ವ್ಯಸ್ತವಾದ ಅತ್ತಂಡ ಮಸ್ತ್ ಕೋಪ ಮಲ್ತೊನೊಚ್ಚಿ ಖಾಲಿ ದೀವೊನೊರ್ಚಿ ಒರಿ ಬಾಬಾ ಬೊಕ್ಕ ಯಾನ್. ಅಪಗ ಸಮಯದನುಸಾರ ಪತ್ರ ಟೆಲಿಫೋನು ಟಿವಿ ಅತ್ತಂಡ ನಿಕಲ್ನ ಎದುರುಡು ಎಂಚಿನ ಮಾತ ಸಾಧನಲು ಉಂಡು ಅವು ಮುಟುದಿಜ್ಜಿ ಪಂಡಲ ಬಾಪ್ದಾದನ ಡೈರೆಕ್ಷನ್ ಸ್ಪಷ್ಟವಾದ್ ಗೊತ್ತಾಪುಂಡು. ಕ್ಯಾಚ್ ಮಲ್ಪುವರ್. ಈ ವಿಜ್ಞಾನದ ಸಾಧನನು ಏಪಲ ಆಧಾರವಾದ್ ಮಲ್ತೊನೊರ್ಚಿ ಉಪಯೋಗ ಮಲ್ಪುಲೆ. ಆಂಡ ಸಾಧನದ ಆಧಾರದ ಮಿತ್ತ್ ತಮ್ಮ ಜೀವನನು ಮಲ್ತೊನೊರ್ಚಿ. ಕೆಲವೊಂದು ಸರಿ ವಿಜ್ಞಾನದ ಸಾಧನ ಇತ್ತುಂಡಲ ಉಪಯೋಗ ಮಲ್ಪೆರೆ ಸಾಧ್ಯ ಇಜ್ಜಿಂದೆಕಾದ್ ಸೈಲೆನ್ಸ್ ದ ಸಾಧನವಾದುಂಡು. ಅಲ್ಪನೆ ಉಪ್ಪುಲೆ ಎಂಚಿನನೆ ಪರಿಸ್ಥಿತಿ ಉಪ್ಪಡ್ ಮಸ್ತ್ ಸ್ಪಷ್ಟ ಬೊಕ್ಕ ಮಸ್ತ್ ಬೇಗ ಕೆಲಸಡ್ ಬರ್ಪುಂಡು. ಆಂಡ ತಮ್ಮ ಬುದ್ಧಿದ ಲೈನ್ ಸ್ಪಷ್ಟವಾದ್ ಮಲ್ತೊನೊಡು. ತೆರಿಂಡೆ ನಿಕುಲೆ ಆಹ್ವಾನನು ಮಲ್ತೊಂದುಲ್ಲರ್ ಬೇಗ ಬೇಗ ಸ್ವರ್ಣಿಮ ಯುಗ ಬರಡ್ ಪಂದ್. ಸ್ವರ್ಣಿಮ ಯುಗೊಟ್ಟು ಈ ಸ್ವಚ್ಛತೆ ಬೋಡತ್ತೆ. ಪ್ರಾಕೃತಿ ಎಡ್ಡೆ ಸ್ವಚ್ಛ ಮಲ್ಪುಂಡು. ಇನಿ ಸಂಕಲ್ಪ ಅತ್ತು ಆಂಡ ದೃಢ ಸಂಕಲ್ಪ ಇಂಚಿನ ಮಲ್ಪರ್ ಎಕಾನಮಿಯ ಪಂಡ ಉಳಿತಾಯದ ಅವತಾರ ಆವಡೆ ಆವೊಡು. ಸಂಕಲ್ಪಡು ಪಾತೆರಡು ಸಾಧಾರಣ ಕರ್ಮದ ಎಕಾನಮಿ ಬೊಕ್ಕ ರಡ್ಡನೆ ಪಾತೆರ ಸದಾ ಬುದ್ಧಿನ್ ಸ್ಪಷ್ಟವಾದ್ ದಿವೊನ್ಲೆ. ಒಯಿನ್ ನನೊಂಜಿ ಶಬ್ದಡ್ ಬಾಪ್ತಾದ ಪನ್ಪೆರ್ ಸತ್ಯ ಹೃದಯದ ಮಿತ್ತ್ ಬಾಬಾ ರಾಜಿ ಆಪೆರ್. ಸತ್ಯ ಹೃದಯದ ಸ್ವಚ್ಛ ಹೃದಯದ ವರ್ತಮಾನ ಸಮಯಡ್ ಸತ್ಯತೆ ಬೊಕ್ಕ ಸ್ವಚ್ಛತೆದ ಅವಶ್ಯಕತೆ ಉಂಡು. ಹೃದಯಡ್ ಸತ್ಯತೆ ಪರಿವಾರಡ್ಲ ಸತ್ಯತೆ ಬೊಕ್ಕ ಬಾಬನೊಟ್ಟಿಗೆಲ ಸತ್ಯತೆ ತೆರಿಂಡೆ ಇನಿ ಪಂಡ್ರೆ ಬಲ್ಲಿತ್ತಂಡು ಆಂಡ ಪಂಡ್ದು ಬುಡಿಯೆ ಬಾಪ್ತಾದನ ಪ್ರೀತಿ ಉಂಡತ್ತೆ. ಒಂತೆ ಬಲಹೀನತೆ ಬಾಪ್ತಾದ ತೂಯರೆ ಸಾಧ್ಯ ಇಜ್ಜಿ. ಬಾಪ್ತಾದ ಸದಾ ಪ್ರತಿಯೊಂಜಿ ಬಾಲೆನ್ ತಮ್ಮ ಅಂಚ ಸಂಪೂರ್ಣ ತೂಯರೆ ಇಷ್ಟ ಮಲ್ಪೆರ್. ನಾಲ್ ಕಡೆ ಗದ್ದೊಂದುಂಡು ಪ್ರಕೃತಿದ ಮಾತ ತತ್ವ ಮಸ್ತ್ ಏರುಪೇರು ಮಲ್ತೊಂದುಂಡು. ಒಂಜಿ ಕಡೆ ಏರುಪೇರುರ್ದು ಮುಕ್ತ ಇಜ್ಜಿ ವ್ಯಕ್ತಿದ ಗದ್ದಾಟ ಉಂಡು. ಪ್ರಕೃತಿಗ ಆಟ ಉಂಡು. ಇಂಚಿನ ಸಮಯಡು ಏಪ ಈ ಸೃಷ್ಟಿಡ್ ನಾಲ್ ಕಡೆ ಏರುಪೇರು ಉಪ್ಪುನಗ ನಿಕುಲು ಇಂಚಿನ ಮಲ್ಪರು. ಸೇಫ್ಟಿದ ಸಾಧನ ಒವ್ವಾದುಂಡು. ಸೆಕೆಂಡ್ ನಿಕ್ಲೆನ್ ವಿದೇಶಿ ವಿದೇಹಿ ಅಶರೀರಿ ಅತ್ತ್ಂಡ ಆತ್ಮ ಅಭಿಮಾನಿಯಾದ್ ಮಲ್ತೊನ್ಲೆ. ಅಪಗ ಏರುಪೇರುಡ್ದು ಅಚಲ ಆದುಪ್ಪರು ಇಂದೆಟ್ ಸಮಯ ಬೋಡಾಪುಂಡೆ ಎಂಚಿನ ಆಪುಂಡು. ಇತ್ತೆ ಟ್ರಯಲ್ ಮಲ್ಪಲೆ ಒಂಜಿ ಸೆಕೆಂಡ್ ಮನಸ್ಸು ಬುದ್ಧಿನ ಒಲ್ಪ ಬೋಡು ಅಲ್ಪ ಸ್ಥಿತ ಮಲ್ಪೊಲೆ. ಇಂದೆಕ್ ಪನೊಡಾಪುಂಡು ಸಾಧನೆ ಎಡ್ಡೆ ವಿಷಯ. ದೇಶ ವಿದೇಶದ ನಾಲ್ ಕಡೆತ ಬಾಬನ ಪ್ರೀತಿಡ್ ಲವಲೀನ ಆತ್ಮಗು ಸದಾ ಸ್ವಯಂ ಬ್ರಹ್ಮಚಾರಿ ಸ್ಥಿತಿಡ್ ಸ್ಥಿತ ಮಲ್ಪುನಂಚಿನ ಸ್ನೇಹಿ ಸಹಯೋಗಿ ಜೋಕ್ಲೆಗ್ ಸದಾ ಎಕನಾಮಿ ಬೊಕ್ಕ ಏಕಾನಮಿ ದ ಕಾರ್ಯಕ್ರಮಡ್ ಉಪಯೋಗ ಮಲ್ಪುನಂಚಿನ ಸಾಹಸವಂತ ಜೋಕ್ಲೆಗ್ ಸದಾ ಏರುಪೇರುಡ್ಲ ಅಚಲಾಪುನಂಚಿನ ನಿರ್ಭಯ ಆತ್ಮಗು ಸದಾ ಮೋಜುನು ಆಚರಣೆ ಮಲ್ಪುನಂಚಿನ ಬಾಬನ ಕೈತಲ್ದ ಉಪ್ಪುನಂಚಿನ ಜೋಕ್ಲೆಗ್ ಬಾಬನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಜೋಕ್ಲ ಮಾತ ಕಾರ್ಡುಲು ತಿಕ್ಕುದುಂಡು ಬಾಪ್ತಾದ ತೂವೊಂದುಲ್ಲೆರ್ ಮಾತೆರ್ಲ ಜನ್ಮದಿನದ ಕಾರ್ಡ್ ಬೊಕ್ಕ ವಿದೇಶದಕುಲು ಪ್ರೀತಿದ ದಿವಸದ ಕಾರ್ಡು ಕಡಪುಡ್ದೆರ್. ಪ್ರೀತಿದ ಸಾಗರ ಬಾಬಾ ಮಾತ ಜೋಕ್ಲೆಗ್ ಶಿವರಾತ್ರಿದ ಜೊತೆ ಜೊತೆ ಪ್ರೀತಿಡ್ ಲವಲೀನಾಪನ ದಿನತ ಶುಭಾಶಯನು ಕೊರೊಂದುಲ್ಲೆರ್. ಶುಭಾಶಯಲು ಶುಭಾಶಯಲು ಶುಭಾಶಯಲು. ನಾಲ್ ಕಡೆತ ದೇಶ ಪಟ್ಟಣ ಹಳ್ಳಿ ನಾಲ್ ಕಡೆತ ಜೋಕ್ಲೆಗ್ ಮಾತೆರ್ದಲ ಸುರುಕು ಎಲ್ಯೆಲ್ಯ ಹಳ್ಳಿದ ಜೋಕ್ಲೆಗ್ ನೆನಪು ಪ್ರೀತಿ ಬೊಕ್ಕ ಶುಭಾಶಯಲು. ಜೊತೆಟ್ ನಿಕ್ಲೆಗ್ ಮಾತೆರ್ಗ್ಲ ಶುಭಾಶಯಲು. ಏತ್ ಶುಭಾಶಯನು ಕೊರ್ಪುನವು ಏತ್ ನಿಕುಲು ಧಾರಣೆ ಮಲ್ಪೆರೆ ಸಾಧ್ಯನೋ ಐರ್ದಲ ಹೆಚ್ಚ ಶುಭಾಶಯಲು. ವರದಾನ ಸ್ನೇಹ ಬೊಕ್ಕ ನವೀನತೆದ ಅಥಾರಿಟಿರ್ದ್ ಸಮರ್ಪಿತ ಮಲ್ಪುನ ಮಹಾನ್ ಆತ್ಮ ಭವ. ಏರ್ ಮಾತ ಸಂಪರ್ಕಡ್ ಬೈದೆರೋ ಅಕ್ಲೆನ್ ಇಂಚಿನ ಸಂಬಂಧಡ್ ಲೆತ್ತೊಂದು ಬಲೆ. ಅಕುಲು ಸಂಬಂಧಡ್ ಬರೊಂದು ಬರೊಂದು ಸಮರ್ಪಣಾ ಬುದ್ಧಿ ಆದ್ ಬುಡಡ್. ಬೊಕ್ಕ ಪನಡ್ ಬಾಬಾ ಎಂಚಿನನ್ನು ಪಂತೆರೋ ಅವ್ವೇ ಸತ್ಯವಾದುದಾದುಂಡು ಇಂದೆಕ್ ಪನೊಡಾಪುಂಡು ಸಮರ್ಪಣಾ ಬುದ್ಧಿ. ಐರ್ದ್ ಬೊಕ್ಕ ಅಕಲ್ನ ಪ್ರಶ್ನೆಲು ಸಮಾಪ್ತಿಯಾದ್ ಬುಡ್ಪುಂಡು. ಕೇವಲ ಮೊಕುಲ್ನ ಜ್ಞಾನ ಎಡ್ಡೆಂದು ಪಂದಾರ್ತೆತ್ ಪಂಡ್ರೆ ಬಲ್ಲಿ. ಆಂಡ ಇಂದು ಪೊಸ ಜ್ಞಾನವಾದುಂಡು ಇಂದು ಪೊಸ ಪ್ರಪಂಚನು ಕನಪುಂಡು ಈ ಧ್ವನಿ ಪಿದಡಡ್. ಅಪಗನೆ ಕುಂಭಕರ್ಣೆರ್ ಮಿತ್ತ್ ಲಕ್ಕುವೆರ್. ಐರ್ದಾವರ ನವೀನತೆದ ಮಹಾನತೆದ ಮೂಲಕ ಸ್ನೇಹ ಬೊಕ್ಕ ಅಥಾರಿಟಿದ ಬ್ಯಾಲೆನ್ಸ್ ರ್ದ್ ಈ ರೀತಿಡ್ ಸಮರ್ಪಣೆ ಮಲ್ಪುಲೆ. ಅಪಗ ಮೈಕ್ ತಯಾರಾದ್ ಪಂದ್ ಪನ್ಪ. ಸ್ಲೋಗನ್, ಒರಿ ಪರಮಾತ್ಮನ ಪ್ರಿಯ ಆದ್ಲೆ ಅಪಗನೆ ವಿಶ್ವದ ಪ್ರಿಯ ಆಪರ್. ಅಚ್ಚ ಓಂ ಶಾಂತಿ.